ಅಕ್ಕೆ ಬಲಿ ಬಲಿ ಬುಳ್ಳಿ ಜಡ ನೋನಿ ಗುರೂಜಿ ನೋನಿ ಗುರೂಜಿ ನೋಣಿ ನೋಣಿ ಅಲ್ಲ ಅಮೃತ ನೋಣಿ ಎಂಜಿನೆ ನೋಣಿ ನೋನಿ ಗುರೂಜಿ ನೋಣಯ್ಯ ಗುರುಜಿ ನೋನೆ ಗುರೂಜಿ ನೋಣಯ್ಯ ಗುರುಜಿ ಗುರುಕುಲೆ ಎಡ್ಡೆ ಅವಾರ್ಡ್ ಹಿಡ್ದಿಯ ನಾವು ಇಂಚಿನ ಪೂಜೆ ಆ ಜನ ಆನ್ಲತ್ತು ಪೊನ್ನಲತ್ತಲ್ಲ ಕಮಲ್ಪುನ್ ಮಾರಿ ಆ ಜನ ಬಲಿಮೆ ಉಂಟು ಏತು ಪಣ್ಣು ಇಂಚಿನ ಒಂದು ವಿಷಯ ಇಂಚಿನ ವಿಷಯ ಪನ್ಪುಣೆ ನೀವು ಇದು ಉಂಟಲ್ಲ ಇವರೇ ಅದು ಇವರಲ್ಲಿ ಕೇಳಿಬೇಕಾದ್ರೆ ನಮ್ಮದು ಎಲ್ಲ ಅವರಿಗೆ ಗೊತ್ತುಂಟು ಬನ್ನಿ ಅವರು ಅವರು ಚೀಟಿ ಅವರಿಗೆ ನಮ್ಮದೆಲ್ಲ ಅವರು ಜೇಲೆ ಕೊಡ್ತಾರೆ ನಮಸ್ಕಾರ ಸ್ವಾಮೀಜಿ ಗುರುಜಿ ಅವನೇ ಅವನೇ ಯಾರು ಇವ ಈ ಪುಟ್ಟ ಬಾಲ ಯಾರು ಫುಟ್ಬಾಲ್ ಪುಟ್ಟ ಬಾಲ ಪುಟ್ಟ ಬಾಲ ಬುಲೆಟ್ ಗರ್ಗ ಆಯ್ತದೆ ಯಾನೆ ಗೊತ್ತಾಗಿ ಯಾನೆ ಸಿದ್ದರಾಮೆ ಸಿದ್ದರಾಮಣ್ಣ ಅಂದು ಏನು ಅಲಜ್ಜಿ ಯಾನ ಇಂಚನೆ ಬತ್ತನೆ ಇಂಚೆನೆ ಇಂಚೆನೆ ಬರ್ರೆ ಇದಾನೆ ಮಾಮಿಲ್ಲದ ಅಂಚತ್ತಿ ಬೊಕ? ಯಾನ್ ಬಂಡ ಆರು ಅಕ್ಕೆಲ್ನೆ ತೊಂದ್ ಬತ್ತನೆ ಒರಿಯ ಬತ್ತನೆ ಅತ್ತಿ ನಿನ್ನ ಪಲಿಯ ಎನ್ನ ಪಲ್ಲಿ ಅಕ್ಕಿ ನಮ್ಮ ಏರ್ಮಾಲ್ದ ಬೂಡುದಾರು ನಿರ್ಮಾಣದ ಅಂದು ಹಾ ಆರಿಗೆ ಪಾರ್ವತಮ್ಮ ಹಾ ಪಾರ್ವತ್ ಪಾರ್ವತಮ್ಮ ಆ. ಪಾರ್ವತಿ ಎತ್ತು ಪಾರ್ವತಮ್ಮ ಪಾರ್ವತಮ್ಮ ಪಾರ್ವತಿಯವನ್ನು ಬೇತಮ್ಮ ಹಾ. ಅಂಚ ಹಾ. ಎಂಕ ಆರೆಗೊಂಜಿ ಚೂರ್ದ ಆಯ್ತಾನೆ ಕೇನೇರುಂಡು ಗೇರಿಡ ಹಾ. ಅಂಚ ಒಂಜಿ ಐತ ಬಗ್ಗೆ ಬಸ್ತೀನಿ ಎಂಕುಲೊಂಜಿ ಚೂರ ಹಾ? ನಾ ಮಾತ ನಮ್ಮ ಬನ್ಪುಂಡ ಈ ಜನದ ಐತೆ ಮಣ್ಣಿ ನೇರ ಕುಳ್ಳು ಮುಲ್ಪ ಆ ಜನ ಪನ್ನಡ ಎಂಚ ಅಂಚ ಆರೊಂದು ಚೂರು ದೈತನ ಬಲಿ ಮೇಡಿಕೆ ನೇರಂಡಿಗೆ ಅಂಚ ಬತ್ತೀನಿ ಎಂಕ್ಲಿಗೆ ಒಂಜಿ ಚೂರು ಬಲಿಮೇಡು ಅಂದು ಎಂಕ್ಲ ಎಕ್ಕಡ ಬತ್ತದ ಅಂದ ಸುರುಟು ಸುಮಾರು ಒಂದು 15 ಜನ ಭಕ್ತಿರಿ ಸುಮಾರು ಬರ್ಪೇರಿಡಿ ಭತ್ತನಕ್ಲೇನು ಪೂರ ಏನೆಲ್ಲ ಆಪುಜಿಂದ ಪನಿಯಾರ ಆಪುಜ ಅಂದೆ. ದೇವರಿಗೆ ಮಾತೇರಲ ಒಂಜಿ ಅಪ್ಪೆಗಳ ಮಾತೇರಲ ಒಂಜಿ ಅತ್ತ ಅಂಚ ಈ ಅಂಕಲ್ ಅಂಚೆನೆ ಮಾತಲ ಒಂಜ ಇಟ್ಟು ಬೇದದ ಅಲಜ್ಜಿ ಏರ್ಲಾಪಂಡು ಏರ್ಲ ಆಪುಣ ಮಣ್ಣ ಅಂಚತ್ತು ಮಾತೇರೆಲ್ಲ ಏರೆಲ್ಲ ಬುಡ್ಡಿಯಾರ ಆಪುಜಿ ಮಾತ ಎನ್ನ ಜೋಕುಲ್ಲೇಕ ಅಂದು ಇಂದು ಜಾತಕೊಂಡ ಓ ಜಾತಕ ಇರುಂಡಿ ಇಚ್ಛೆ ಜಾತಕ ಇಡಿದೆ ಕಣ ಎಂಕಲಿಂತ ಬಲಿಮೆ ಪನೋಡು ನಂದ ಜಾತಕ ಬೋಡತ್ತ ಒಯ್ತ ಬಗ್ಗೆ ಎಂಕುಲು ಬಲಿಮೆ ಪನ್ಪುಣ ಅವು ಜಾತಕನ್ನ ಹುಟ್ಟಿನಾಗ ಬರೆತ್ತು ಜೇರಿಗೆ ಅಮ್ಮವನ ಎಂತೇರು ಬೇಸಟೆ ನೇಜಿದಾಗ ಬಯ್ಯನಾಗ ನೇಜಿದ ಕಂಡಿಡ್ದು ಪೋದು ಪೆರುತ್ತನಾಗ ಓನಾಗನೆ ನೇಜಿದ ಕಂಡುಡ್ದು ಪೋದು ಪೆದ್ದನೆ ಆತ ಎಂಚಿನಾರು ಗುರುಸೋತು ಪುನಗ ಪೆದ್ದೇರ ಗೊತ್ತನೆ ಬೇರೆ ಎಂಚಿನ ಬಾತಿರ್ನಿ ಎಂಚಿನ ಪೆದ್ದೆ ಪೆದ್ದೇರ ಇನ್ನ ಪೊಂಜ ಒಂಜಿ ನೇಜಿದ ಅಂಡು ಪೋಪು ನೇಜಿದ ಅಂಡು. ಪಲ್ಲೆ ಮಾರಿ ಈ ಎಂಚಿನ ಮಂತ್ರಾದ್ಯತೆ ಪಲ್ಲೆ ಅದು ಅಪಗ ಕಾಲ ಅಂಚೆ ಇತ್ತುಂಡೆ ಕಾಲ ಆ ಪೊಂಜೋನ ಮೋನೆ ತೂನಗ ಒರ್ತಿ ಬತ್ನ ಪೊಂಜೋಡ ದಾದನ ಒಂಜಿ ಪಿರವುದಿಯರ ಉಳ್ಳೇರು ಒಳ್ಳೆರು ಅತ್ತ ಅವು ಹೆಂಗ್ ಗೊತ್ತುಂಡು ಕಂಡನೆ ಅಂತ ಉಂಡ ಆಪು ಜಪಗೆ ಎಂಕ್ ದುಂಬೆ ಗೊತ್ತುಂಡು ಏರ ಉಳ್ಳೇರು ಪೊಂಜೋ ಹೆಚ್ಚು ಆತರ್ಬೆ ಅರ್ಬನ್ ಪುಣ್ಯ ಏರ ಉಳ್ಳೇರು ಪೊಂಜೋಗು ಏರುಪುಡು ಇದು ಎನ್ನೊಟ್ಟಿಗೆ ಈಯತೆ ಪುಣಮಳು ಯಾನ್ ಪನ್ನ ಅರ್ಥ ಇದ್ದೀನಿ ಕ್ಲೇಗೆ ಪೊಂಜೋಗು ದಾದನ ಒಂಜಿ ಸಮಸ್ಯೆ ಉಂಡು ಸಮಸ್ಯೆ ಉಂಡು ಒಂದು ಪೊಂಜೋಗು ಬೇತೆ ಉಂಡು ಒಂದು. ಬೇತೆ ಉಂಡು ನಿಕ್ಲೆ ಮುಂಚೆನೆ ಆಲೋಚನೆ ಅಲ್ಪ್ಲಿ ಮೇರ್ನ ಮೇರು ಒಳ್ಳೆ ಬೋರ್ದಿತ್ತರ ಗಾಡಿ ತೆ. ಕೈ ಕೈ ಇಂಚತ್ತಿ ಅವಂಚ ಅವರ್ ಪತೊನ್ನು ಕ್ರಮಾರ್ನ ಅವು ಎಂಕಲ್ನ ಕ್ರಮ ಕೊಕ್ಕರದ ಮಿತ್ತು ಕೊಳುದು ಒಯ್ತ ಬಗ್ಗೆ ಕೇಣಿಯಾರ ಅವು ಚಾವಡಿ ಚೂರು ಚೂರು ಈರ್ ಪಲ್ನಿ ಇಂಚು ಬೋಲಿ ಪಲ್ನಿ ನಿಮ್ಮ ಇದನ್ನು ಎಲ್ಲ ತೋಡಿಕೊಳ್ಳಿ ಎಲ್ಲ ನಿಮ್ಮದು ಇದನ್ನು ಹಂಚಿಕೊಳ್ಳಿ ಈರ್ ಎಂಚಿನ ಐನ ರವಕೆ ಐದು ಒಂಜಿ ರವಕೆ ವಾಡನ್ ಬೈತಲ್ಲ ಅವು ಕ್ರಮ ಮಾರ್ಯ ಎಂಚಿನ ಕ್ರಮ ಉಪ್ಪಡ್ದ ಬರನಿಗೆ ಬಾಯಿ ಗಟ್ಲೆ ಕಟ್ಟೊಂದು ಬೈದ ಚಕ್ಕ ಇದು ಗುರುಕುಲೆ ಗುರುಜಿ ಗುರ್ಜ ಪಲ್ನೆ ಈರ್ ಪಲ್ನಿ ಇದು ಒಲ್ತು ಕಂಡನೆ ಹೊರಟು ಚಾವಡಿ ಕಂಡನ್ನಲ್ ಪಡ್ದ ನಿಕ್ಲು ಒಲ್ಪರ್ಲಾವ್ ಸುರು ಮಲ್ಪರ್ನ ಮಲ್ಪಲಿ ಬೇಗ ಇದು ಸುರು ಮಲ್ಪನಾಗನೆ ಈತು ಪೊರ್ತು ಮಲ್ತಂಡ ಓಡೆಗಿ ಇದು ಎನ್ನ ಕಂಡನೆ ಹ್ಮ್ ಆರಂಚೂರು ಸರಿಜ್ ಎಂತ ಕುಡಿಯುವ ಅಭ್ಯಾಸ ಉಂಟಾ ಕೊಡಿ ಅಭ್ಯಾಸ ಅಂತ ಬುಡೇದಿಯಲ್ಲಿ ಕೇಳಿ ನನ್ನ ಹತ್ರ ಕರ್ಮ ಕೇಳುದಾ